ಹಲೋ ನಮಸ್ಕಾರ ಎಲ್ಲರೂ ಮಾತೆಲ್ಲ ಸೌಖ್ಯ ನೀವೇ ಇತ್ತೆ ಡ್ರೈವಿಂಗ್ ಸ್ಕೂಲ್ ದಾರ್ ಬರ್ಪೆಪ್ಪಣ್ಣ ಇತ್ತೆ ಯಾನ್ಲ ಮೆಗ್ದಿಲ್ಲ ಡ್ರೈವಿಂಗ್ ಕಲ್ತೊಂದಿಲ್ಲ ಸಾಧಾರಣ ಕ್ಲಾಸ್ ಸಾವುನ್ ಬತ್ತಂಡು ಅಂಚ ಇಂಕ ನನಗೆ ಆಡಿಡ್ ಕಲ್ಪಪ್ಪಿ ಬಂದೇರು ಅಂಚ ಒಂಚಿ ಅವು ಕ್ಲಾಸಿಗೆ ಹೋದು ಬತ್ತದ ನಾನು ನಿಕ್ಲೆ ತಿಕ್ಕುವೆ ಬತ್ತದೈತೆ ಯಾನಿತ್ತೆ ಗಾಡಿ ಬಿಡೋದಿಲ್ಲ ಫಸ್ಟ್ ಸ್ಟಾರ್ಟಿಂಗ್ ಸೊ ಆಲ್ಮೋಸ್ಟ್ ಓಲ್ ಗೊತ್ತುಂಡೆ ಹಿರಿಯಡ್ಕ ಮುಟ್ಟ ಯಾನ್ ಡ್ರೈವ್ ಮಲ್ತು ಪೋಯೆ ಪೆಟ್ರೋಲ್ ಇಜ್ಜಾಂಡ್ ಅಂಚಿ ಪೋತುನಾಲ್ ಅಲ್ಪ ಮುಟ್ಟನೆ ಪೋದು ಒಂಜಿ ಪೆಟ್ರೋಲ್ ಪೂರ ಪಾಡ್ದು ಬತ್ತೆ ಸೊ ಅಡೆ ಮುಟ್ಟ ಬುಡಿಯೆ ರಿಟರ್ನ್ ಬಂದಾಗ ಮೆಗ್ದಿ ಬಿಡೋನಿತ್ತಲ್ಲ ಕ್ಲಾಸ್ ಎಡ್ಡೆ ಕಲ್ಪ ಬೇರು ಮುಲ್ಪ ಮೂಡುಬೆಳೆದಕ್ಲು ಗೊತ್ತಿಪ್ಪು ಖುಷಿ ಡ್ರೈವಿಂಗ್ ಸ್ಕೂಲ್ದಾರು ದೀಕ್ಷಿತ್ ಬಂದಾರ್ನ ಬುದರ್ ಸೊ ಅದು ಕಲ್ಪ ಒಂದಿಲ್ಲ ಸೊ ಯಾನ್ನ ಅದು ರಿಟರ್ನ್ ಬಂದಾಗ ಮೆಗ್ದಿ ಬಿಡೊಂದಿಲ್ಲ ಅಲ್ಲ ಜಾಸ್ತಿ ಅಂಡೆ ಅಲ್ಲಿ ದಿನಕ್ಕೆ 2 ಕ್ಲಾಸ್ ಎತ್ತೊಂದಿತ್ತಲ್ಲ ಅಂಚೆ ಜಾಸ್ತಿ ಅಂಡೆ ಅಂಚೆ ಅಲ್ಲನ ಬೇಗ ಮುಗಿಯೊಂದು ಬತ್ತಂಡೆ ಸೊ ಕ್ಲಾಸಸ್ ಪೂರ ಮುಗಿಪಾದ ಬತ್ತದ ಒಂಚೂರು ಬೇಲೆ ಪೂರ ಇತ್ತನ ಸೊ ಅಂಚದ ಟೈಮ್ ತಿಕ್ಕೇಜಿ ವ್ಲಾಗ್ ಕಂಟಿನ್ಯೂ ಮಲ್ಪರ ಇತ್ತೆ ಒಂಚೂರು ಫ್ರೀ ಆಯ ಅಂಚೆ ತಿಕ್ಕುದೊಂದು ನಿಕಲ್ಡ ಒಂಚೂರು ಪಾತೆರ್ಗ ಬಂದು 4 ವೀಲರ್ ಯಾನ್ ಕಲ್ಪೊಡು 2 ವೀಲರ್ಲ ಕಲ್ಪೊಡು ಪಂದು ದುಂಬು ಎಂಚಲ ಮನಸ್ಸಿತ್ತೇನೆ ಮದಿಮೆದ ದುಂಬು 4 ವೀಲರ್ ಕಲ್ಪರ ಪಂದು ಪೋದಿಚ್ಚಿ 2 ವೀಲರ್ ಕಲ್ಪರ ಪಂದು ಯಾನ್ ಪೋದಿತ್ತೆ ಪಂಡ ಎನ್ನ ಒಟ್ಟಿಗೆ ಹೋಂಡಾಡ್ ವರ್ಕ್ ಮಲ್ತೊಂದಿತ್ತನ ಎನ್ನ ಒಂಚಿ ಫ್ರೆಂಡ್ ಹೆಂಗೆ ಕಲ್ಪಂದಿತ್ತೇರು ಸೊ ಆಲ್ಮೋಸ್ಟ್ ಕಲ್ತಿತ್ತೆ ಎಲ್ಲೆಲ್ಲಾರು ಪೂರ ಆದಿತ್ತೇನೆ ಪೂರ ಆದ ಟೈಮ್ಡ್ ಯಾನ್ ಆಲ್ಮೋಸ್ಟ್ ಸ್ಟಡಿ ಪೂರ ಆದಿತ್ತೆ ಒಂಜಿ ದಿನ ದಾದ ಪಂಡ ಆರ್ಲ ಪಿರೌಡ್ ಕುಲೊಂದೆರ್ ಬೊಲ್ಪುಗು ಅಮ್ಮ ಪಂಡೇರು ದೊಡ್ಡನ ಟ್ಯಾಬ್ಲೆಟ್ಸ್ ಪೂರ ಖಾಲಿ ಆತನ ಸೊ ಒಗ್ಗಗ ಪೋದು ಅರ್ನ ಅಲ್ಪದ ಡಾಕ್ಟರ್ನ ಒಂಜಿ ಚೀಟಿ ಪತೊಪ್ಪುಂಡ ಅಲ್ಪ ಕೊರ್ಪೆರಾಕಲ್ ಮರ್ದು ಸೊ ಸೇರಪ್ಪಂದು ಒಗ್ಗದಕ್ಲಿಗೆ ಗೊತ್ತಿಪ್ಪು ಎನ್ನ ಲೆಕ್ಕಡು ಸೊ ಅಡೆಗೆ ಪೋದು ಟ್ಯಾಬ್ಲೆಟ್ಸ್ ಪೂರ ಪತೊಬ್ಬಲ ಮರ್ದು ಪತೊಬ್ಬಲ ಪಂಡೆ ಸೊ ಎಂಚು 2 ವೀಲರ್ ಗೊತ್ತುಂಡತ್ತ ಆಲ್ಮೋಸ್ಟ್ ಸ್ಟಡಿ ಆತಂಡು ಅಂಚಪ್ಪಂದು ಯಾನ್ ದಾದ ಮಲ್ತೆ ಏನ ಫ್ರೆಂಡ್ನೆಲ್ಲ ಲೆತ್ತೆ ಯಾನ್ಲ ಆರ್ಲ 2 ಜನಲ ಒಟ್ಟಿಗೆ ಪೋಯ ಆ ಟೈಮ್ ಬರ್ಸದ ಟೈಮ್ ಅವೇ ಒಂಜಿ ಬರ್ಸ ಪಂಡ ಹೆವಿ ಬರ್ಸದಲ್ಲ ಇಜ್ಜಿ ಅವೇ ಒಂಜಿ ಆಲ್ಮೋಸ್ಟ್ ಆಗಸ್ಟ್ ಸೆಪ್ಟೆಂಬರ್ಡ್ ಒಂಜಿ ಬರ್ಪುಂಡತ್ತೆ ಆ ಟೈಮ್ದು ಒಂಚೂರು ಬರ್ಸ ಇಪ್ಪುನತ್ತೆ ಅಂಚ ಆ ಟೈಪ್ ಬರ್ಸ ಇತ್ತೆ ನಾನು ತೋಜುನೆ ಲೆಕ್ಕೋಡು ಸಾರಿ ನೆನಪಿಜ್ಜಿ ಅವು ಏಪದ ಗೊತ್ತುಂಡೆ ಒಂದು ಸ್ಟೋರಿ 2021 ಸ್ಟೋರಿ ಸೊ ಅಂಚ ಪೋನಾಗ ಅಡೆ ಮುಟ್ಟ ಒಗ್ಗ ಮುಟ್ಟ ಸರೀತೆ ಪೋತೆ ಇತ್ತೆ ಯಾನಿತ್ತೆ ಅವು ಕ್ಲೀನಿಂಗ್ ಕೈತಲ್ಲಿ ಬತ್ತದ ಯಾನ್ ಸೈಡ್ ಪಾಡ್ವೆ ಪನ್ನಾಗ ಸೈಡ್ ಪೋತುನಾಲ್ ಸ್ಕಿಡ್ ಆದ ಅಲ್ಪನೆ ಪುರಿ ಪಾಪ ಪಿರೋಡ್ಗುಲು ಆರೆ ಗೊತ್ತೇ ಇಜ್ಜಿ ಆರೆ ಟೈಮ್ ತೂಪೆ ಪಂದು ಫೋನಿಗೆ ನಿಂಚಿದ ತೊಂದು ನಾತೆ ಆತನ ಬೂರ್ದ ಆತನ ಸೊ ಯಾನ್ ದಾದ ಮಲ್ತೆ ಆತನ ಎನ್ನ ಅಪ್ಪಗ ಎನ್ನ ಹಸ್ಬೆಂಡ್ ಎನ್ನ ಫಿಯಾನ್ಸೆ ಸೊ ಆರ್ ಫೋನ್ ಮಲ್ತೆರು ಫೋನ್ ಮಲ್ಪುನಾಗ ಪಂಡೆ ಇಂಚೆಂಚ ಆಂಡ್ ಇಂಚೆಂಚ ಬೂರಿಯೇ ಇಂಚೆಂಚ ಪುರ ತಾಗದನು ಅಂತೆ ಮಸ್ತದಲ್ಲ ತಾಗದಿಜ್ಜಾಂಡ್ ಪಂಡ ಮಡ್ದ ರೋಡ್ ಬೂರ್ನಿ ಅತೆ ಕೈ ಸೈಡ್ ಡಾಮರ್ದ ಸೈಡ್ಗೆ ಬೂರ್ದಿನಿ ಅತೆ ಅಂಚ ಮಸ್ತದಲ್ಲ ಪೆಟ್ಟಾದಿಜ್ಜಾಂಡ್ ಒಂಚೂರು ಅಲ್ಪ ಮುಲ್ಪ ಪಂದ್ ಒಂಚೂರು ತಾಗದಿತ್ತಂಡ ಅಂಚ ಅದು ಆತು ಮಲ್ಲದಲ್ಲ ಒಂದತ್ತು ಐಕ್ ಎನ್ನ ಹಸ್ಬೆಂಡ್ ಪಂಡೇರು ಅಪ್ಪಗ ಅವೇ ಪಂಡೆ ಆತ ಹಸ್ಬೆಂಡ್ ಆತು ಫಿಯಾನ್ಸೆ ಅನ್ನ ಸೊ ಆರು ಪಂಡೇರು ನಾನು ಮದಿಮೆ ಕೈತಲ್ಲಿ ಬರೋಂದುಂಡು ಮಾರಿದ್ ನನ್ನ ಒಂದು ಪೂರ ಮಲ್ತು ಸರ್ಕಸ್ ಮಲ್ತದು ಕೈ ಕಾರ್ಪೊಲಿತು ಪಾಡೋರ್ಚಿ ನಾನ ಈ ಕಲ್ಪುನಲ ಬುಡ್ಚಿ ದಾಲ ಬುಡ್ಚಿ ಮನಿ ಪಂದೆ ಕುಲ್ಲ ಪಂಡೇರು ಯಾನ್ ಆಂಡಲ್ಲ ಹಠ ಬುಡ್ತುಜ್ಜಿ ಅವೇ ಗಾಡಿಡ್ ಮಾತ್ರೆ ಪೂರ ಗೆತ್ತೊಂದು ಟ್ಯಾಬ್ಲೆಟ್ಸ್ ಪೂರ ಗೆತ್ತೊಂದು ಅಪ್ಪ ಸೀದಾ ಪೋತೆ ಬೈದೆ ಇಲ್ಲ ಮುಟ್ಟ ಅವೇ ಗಾಡಿಡ್ ಪತೋ ಬೈದೆ ಆಂಡಲ ಎಂಕ ದಾದ ಗೊತ್ತುಂಡೆ ಒಂಜಿ ಸೈಡ್ ಒಚ್ಚೊಂದುಂಡು ಪನ್ಲೆಕ್ಕ ಫೀಲ್ ಆತೆ ಆನಿಯೇ ಬಿಡ್ತು ನಾನು ಲಾಸ್ಟ್ 5 ಬೊಕ್ಕ ಇತ್ತು ಪಿರೋಡ್ ಕುಲ್ಲಾರಲ್ಲ ಪೋಡಿಗೆ ಅಪ್ಪುಣೆಂಕ್ ಅವು ಚೈಲ್ಡ್ಹುಡ್ ಇಪ್ಪುನಾಗ ಲಂಚನೆ ಪೊಪ್ಪನೊಟ್ಟಿಗೆ ಬೈಕಡು ಪೋನಾಗ ಸೆಪ್ಟೆಂಬರ್ 8 ಅವಳು ಸೆಪ್ಟೆಂಬರ್ ಟೈಮ್ ಅಪ್ಪಾಗ ಒಂಚೂರು ಕಿನ್ಯ ನಾವು ಯಾನು ಒಂಜಿ 2nd ಸ್ಟ್ಯಾಂಡರ್ಡ್ 3rd ಸ್ಟ್ಯಾಂಡರ್ಡ್ ಆದಿಪ್ಪು
ಅಂಚ ಯಾನ್ ಪಿರೋಡ್ ಕುಲ್ಲುದಿತ್ತೆ ಮೆಗ್ದಿ ಎನ್ನ ಎದುರು ಕುಲ್ಲುದಿತ್ತೆ ಎಲ್ಲ ಪಪ್ಪ ಬುಡ ನಿತ್ತೇರು ಮುಜ್ಜನ ಇತ್ತ ಜೋಕುಲತ್ತೆ ಅಂಚ ಕುಲ್ಲುದಿತ್ತೆ ಅಂಕಲ್. ಸೊ ಅವಲಂಚನೆ ರೋಡ್ ಆರ್ ಅದನ ಒಂಜಿ ಸ್ಕಿಡ್ ಆಯ್ದು ಬೂರ್ ಲೆಕ್ಕ ಬೂರಿಯ ನಮ್ಮ ಅಪಗಲ ಎಂಕ್ ಒಂಚೂರು ಜಾಸ್ತಿ ಲಾ ಪಿರೌಡ್ ಕುಲುದ ನಂಕಲೆಗ್ ಒಂಚೂರು ಜಾಸ್ತಿ ಪೆಟ್ಟಾಪನತೆ. ಸೊ ಎಂಕ್ ಅಪಗಲ ಪೆಟ್ಟಾದಿತ್ತು. ಸೊ ಅವೇ ಒಂಜಿ ತರೆಟ್ ಇತ್ತೆಂಡು ಬಿಟ್ಟು ಉನ್ನೊಂಜಿ ಪೆಟ್ಟಾಂಡ ಅವು ಪೋಡಿಗೆ ಇತ್ತೆ ಪಿರೌಡ್ ಕುಲ್ಲರಲ್ಲ ಪೋಡಿಗೆ ಓಲಾಂಡಲ ಬೂರುವೆನ ದಾನ ಪನ್ಪುನ ಒಂಚಿ ಪೋಡಿಗೆ ಕುಲ್ಲುದುಂಡಿತ್ತೆ. ಅಂಚ ಅವು 2 ವೀಲರ್ ಕಲ್ಪುನ ಅಲ್ಪನೆ ಬುಡ್ದು ಬಿಡ್ತೆ ಇತ್ತೆ 4 ವೀಲರ್ ಇಲ್ಲಡೆ ಉಂಡು. ಅಂಚದು ಏಪಲ ಡ್ರೈವರನ್ ಲೆಪ್ಪುನ ಐರನ ಲೆಪ್ಪುನ ಎಡ್ಡೆ ಆಪುಜಿ ಯಾನೆ ಒಂಜಿ ಕಲ್ತನ ಒಂಜಿ ಎಡ್ಡೆ ಆಪುಣತೆ ಗಾಡಿ 4 ವೀಲರ್ 2 ವೀಲರ್ ಕಂಪೇರ್ ಮಾಡ್ತಾನೆ 4 ವೀಲರ್ ಒಂದು ಸೇಫ್ಡ್ ಉಂಡು ಸೇಫ್ ಹ್ಯಾಂಡೆಡ್ ಇಪ್ಪುಂಡು ಪಂದೊಂಜಿ ಅವೇ ಐತೆ ಕಲ್ತೊಂದಲೆ ಎಂತ ಇಲ್ಲಡ್ಲ ಉಂಡಾತ ಪ್ರಾಬ್ಲಮ್ ಇಪ್ಪುಜಿ ಪಂದು 2 ವೀಲರ್ ಮಲ್ಪೊಡು ಪಂದು ಉಂಡು ದಾಯ ಪಂಡ ಕೈ ತಲ್ಪುರ ಪೋನಾಗ 4 ವೀಲರ್ ಪದ ಪರ ಬಂಗ ಹಾಪುಂಡು 2 ವೀಲರ್ ಇತ್ತನ ಒಂಚೂರು ಈಸಿ ಹಾಪುಂಡು ಬಂದು ಕಲ್ಪುನ ಪ್ಲ್ಯಾನ್ಡು ಉಲ್ಲೆ ಆಂಡಲ ಅವು ಪೋಡಿಗೆ ಪೋಯಿ ಬೊಕ್ಕವಲ್ಲ ಅಂಡಲ ಕಲ್ಪರಲ್ಲ ಯಾವು ಅಂಚ ಇದು ಎನ್ನ ಸ್ಟೋರಿ. ಸೊ ಈ ಸ್ಟೋರಿ ದೊಟ್ಟಿಗೂ ಎನ್ನ ಈ ವ್ಲಾಗ್ನ ಎಂಡ್ ಮಲ್ಪೆ ಆಲ್ರೆಡಿ ಕತ್ತಲೆ ಆತನು. ಸೊ ಯಾನ್ ಮಲ್ತಿನ ಈ ವ್ಲಾಗ್ ಏನಕ್ಕೆ ಇಷ್ಟ ಅಂಡ ದಯ ಮಲ್ತದೆ ಆ್ಯಸ್ ಯೂಶ್ವಲ್ ಲೈಕ್ ಮಲ್ಪಲೆ ಫ್ರೆಂಡ್ಸ್ನ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ದಾಲ ಮಲ್ಪಲೆ ಇತ್ತು ನಾ ಮಲ್ಪಲೆ. ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಥ್ಯಾಂಕ್ ಯು ಟಾಟಾ ಬೈ ಬಾಯ್.